ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತೆ ಕಿಚನ್ ಗುಲಾಬ್ ಜಾಮೂನ್ ಇಂಚ ಮನ್ಪುನು ತೂಕ ಮೂಲೊಂಜಿ 200 ಗ್ರಾಮ್ದ ಗುಲಾಬ್ ಜಾಮೂನು ಮಿಕ್ಸ್ನು ದೆತೊಂದೆನು. ಐಕೊಂಚು ಚೂರೆ ನೀರು ಮೈತದು ಬಿರೇಲುಡೆ ಅವೆನು ಮಿಕ್ಸ್ ಮಲ್ತೋಡು. ಅಂಗ ಇಟ್ಟು ನಮ್ಮ ಚಪಾತಿ ಇಟ್ಟು ನಾದಿ ಲೆಕ್ಕ ನಾದೆರೆ ಬಲ್ಲಿ ಇಂಚ ಶೋಕ್ ಮಂತದು ಅವೇನು ಉಂಡೆ ಬರ್ಪುನಾತು ನಮ್ಮ ನೀರನ್ನು ಚೂರೆ ಪಾಡ್ದು ಈ ನಮ್ಮನೆ ಮಂತದು 5 ನಿಮಿಷ ಬುಂಡೆ ಯಾವು ನೆಕ್ಕೊಂದು ಮುಚ್ಚಲದಿದ್ದು 5 ನಿಮಿಷ ಅವೇನು ಬುಡ್ಕವು ರೆಸ್ಟ್ಗೆ. ಇತ್ತೆ ನಮ್ಮೊಂಜಿ ಸಕ್ಕರೆ ಪಾಕ ರೆಡಿ ಮನ್ಪುಗ. ನಮ್ಮೊಂಜಿ 2 ಬೌಲ್ ಸಕ್ಕರೆ ಪಾಡೊಂದ ಈ ಬೌಲುಡು ಆಯ್ತು. 1 ಬೌಲು ನೀರು ಕೂಟುದ ಸಕ್ಕರೆ ಪಾಕ ಗಟ್ಟಿ ಎರಬಲ್ಲಿ ಆಯ್ತಾ. ಕಲ್ಲರ್ ಚೇಂಜ್ ಆಂಡೆ ಅವು ಸಕ್ಕರೆದ ಒಂಜಿ ಮಿನಿಮಮ್ 7 ನಿಮಿಷ ನಿಕ್ಕಲು ಕೊದ್ದಂಡೆ ಅವು. ನಿಕ್ಲು ಏನಂಡಲ್ಲ ಗೀತಾ ಕಿಚನ್ ಚಾನಲ್ನ ಹೊಸ ತೂಪುನಂಡೆ ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊಂಡೆ. ಇತ್ತೆ ಎಂದು ರೆಡಿ ಆಂಡು ಸಕ್ಕರೆ ಪಾಕ ಇಕ್ಕಂಜಿ 2 ಏಲಕ್ಕಿದ ಪುಡಿಲ ಮಲ್ತು ಪಾಡಿಯೇನು ನಾನು ಅವನು ಚೌಲಿ ಆಯ್ರ ದೀಕ ಮೂಲು ನಮ್ಮ ದೀತಿನ ನೆತ್ತ ಗುಲಾಬ್ ಜಾಮೂನ್ದ ಇಟ್ಟದ ಉಂಡೆನು ಎಲೆಲ್ಯ ಮಂತು ಉಂಡೆ ಮನ್ಪುಗ ಕೈಕ ಅಂಗೈಕ ಮಾತ್ರ ಒಂಚೂರು ಎಣ್ಣೆ ಮುಟ್ಟಲೆ ಹೊರ ಪೂರ ಅವನು ಉಂಡೆ ಮಂತು ದಿವು ನೋಡು. 5 ಬೊಕ್ಕ ಮೂಲು ಎಣ್ಣೆನು ಮಸ್ತ್ ಬೆಚ್ಚಾಯಿರ್ಲ ಬಲ್ಲಿ ಅಂಚಂದು ಕಮ್ಮಿ ಬೆಚ್ಚಾಯಿರ್ಲ ಬಲ್ಲಿ ಮೀಡಿಯಮ್ ಬೆಚ್ಚಾಯಿ ಬೊಕ್ಕ ಒಟ್ಟಿಗೆ ಮೆಲ್ಲ ಪಾಡೋಡು ಉಂಡೆನು. ನೀ ಎಣ್ಣೆಗೆ ಪಾಡ್ನಾಗಲಿ ಇಜಿಂಡ ಪುಡ ಉಂಡು ಬೊಕ್ಕ ಅವನು ಮೀಡಿಯಮ್ ದೀದು ಆಯ್ತಾ. ಕಲ್ಲರ್ ಚೇಂಜ್ ಆಯ್ನ ಮುಟ್ಟ ಫ್ರೈ ಮಂತು ನೋಡು. ಬೊಕ್ಕಂದು ನಮ್ಮ ಸಕ್ಕರೆ ಪಾಕಗೂ ಪಾಡ್ನಾಗಲ್ಲ ರಡ್ಲ ಒಂಜಿ ಏಲಕ್ಕ ಬೆಚ್ಚೊಪ್ಪೆರ ಬಲ್ಲಿ ಒಂಜಿ ಸಕ್ಕರೆ ಪಾಕ ಉಗುರು ಬೆಚ್ಚೆತ್ತಂಡೆ ಅವು ಒಂದು ಮಸ್ತ್ ಚೌಲಿ ಅದು ಪೊಡು ಉಂಡೆ. ಸಕ್ಕರೆ ಪಾಕ ಒಂಜಿ ಬೆಚ್ಚೆತ್ತಂಡೆ ಅವು ದೇಪಂಡ ಒಯ್ತುಂಡು ಸಕ್ಕರೆ ಪಾಕ ನಿಕುಲು ತೂವೊಂದುಲ್ಲ ರೀ ನಾನು ಇಂಚ ಗುಲಾಬ್ ಜಾಮೂನ್ ಮಂತೆ ಅಂದೆ. ಇತ್ತೆ ಸಕ್ಕರೆ ಪಾಕಲ್ಲ ಚೌಲಿ ಆತನ ಐದು ಈ ಉಂಡೆನ ಈಗ ಪಾಡೊಂದುಲ್ಲೇನು ಪಾಡ್ದು 10 ನಿಮಿಷ ಬುಂಡೆ ಅವು. ಬೊಕ್ಕ ನಿಕ್ಕಲು ಫ್ರಿಜ್ಡು ಮಿಂದಿಂಡು ಅವು ಕೋಲ್ಡ್ ಆದ ತಿನ್ಯಾರ ಮಸ್ತ್ ಶೋಕ್ ಹಾಪುಂಡು. ಈ ಡಿಶ್ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪ್ಲೆ. ಈ ವಿಡಿಯೋನು ನಿಕ್ಲು ತುಯ್ನೆಕ್ ನಿಕ್ಲೆಗ್ಲ ಮಸ್ತ್ ಧನ್ಯವಾದ.